ಹಾಯ್ ನಮಸ್ಕಾರ ಮಾತಿರೆಗೆ ಯಾನೆ ಕಲ್ನ ರಾಕೇಶ್ ಪೂಜಾರಿ ಬೋಲ ಇನಿ ಕಲ್ನ ಫಸ್ಟ್ ಎನ್ನ ಟ್ರಾವೆಲಿಂಗ್ ಲಾಗ್ ವಿಡಿಯೋ ಮಲ್ತೊಂದುಲ್ಲೆ ಕಾರ್ಕಳ ಟು ಕುಂದಾದ್ರಿ ಪೋಂದುಲ್ಲೆ ಎಂಬುದು ತೂಲೆ ಇಷ್ಟ ಅಂಡ ಶೇರ್ ಮಾಡ್ಬಿಡಿ ಲೈಕ್ ಮಾಡ್ಬಿಡಿ ಒಂದು ಕಾರ್ಕಳ ಬೈಪಾಸ್ ಮಲ್ಪೊರ್ದು ಆಗುಂಬೆಗೆ 50 ಕಿಲೋಮೀಟರ್ ಎಗುಲಿತ್ತೆ ಆಗುಂಬೆಡ್ದು ಕುಂದಾದ್ರಿ 20 ಕಿಲೋಮೀಟರ್ ಮಲ್ತು ಆಗುಂಬೆ ಬೊಮ್ಮ ಒಂದು ಅಧಿಕಾರ ರೂಟ್ ಕಾದು ಅಲ್ತು ಪಕ್ಕ ಅಲ್ತು ಕುಂದಾದ್ರಿಗೆ 20 ಕಿಲೋಮೀಟರ್ ಉಂಟು पूजा ತಂದುಲ್ಲಿ ಒಬ್ಬರು ಪೈಪಿ ಇತ್ತೆ ವರಂಗದ ಜೈನ ಮಸೀದಿ ಫೇಮಸ್ ವರಂಗ ಬಂದು ಜನದ ನಡುವೆ ಜೈನ ಮಸೀದಿ ಮುಲ್ಪೊರ್ದು ಆಗುಂಬೆಗೆ 27 ಕಿಲೋಮೀಟರ್ 27 ಕಿಲೋಮೀಟರ್ ವರಂಗದ ಆಗುಂಬೆ ಒಂದು ಮನಿ ವಿಡಿಯೋ ಇಷ್ಟ ನೆಕ್ಸ್ಟ್ ಕೂಡ್ಲು ಹೋಗೋಣ ಸೇಮ್ ಇಂಜನೆ ಟ್ರಾವೆಲಿಂಗ್ ಲಾಗ್ ಮಾಡ್ಪೆ ಒಂದು ಇದ್ರ ತೋಜನದೆ ಒಂದು ಆಗುಂಬೆ ಘಾಟಿ ನಾನು ಫುಲ್ ಘಾಟ್ ಸೆಕ್ಷನ್ ಈತ್ ಘಾಟಿಲೇಡ್ ಕಂಪೇರ್ ಮಾಡ್ತಾನೆ ಒಂದೊಂಚೂರು ಟರ್ನ್ ಜಾಸ್ತಿ ಇಪ್ಪನ ಘಾಟಿ ಬಟ್ ಉಜಯಲಕ ಡೀಪ್ ಟರ್ನ್ಸ್ ಉಂಡು ಚಾರ್ಮಾಡಿ ಮತ್ತೊಂದು ಅಂಡ ಚಾರ್ಮಾಡಿ ಘಾಟಿ ಲೆಂತ್ ಜಾಸ್ತಿ ಅಂಡ ಟರ್ನ್ ಈತಿ ನಾನು ಫುಲ್ ಘಾಟ್ ಸೆಕ್ಷನ್ ಸ್ಟಾರ್ಟ್ ಆಗ್ಬೋದು ಫುಲ್ ಬರ್ತಾರ ಒಂದು ಸನ್ಸೆಟ್ ವ್ಯೂ ಬಂದೆ ಆಗುಂಬೆ ಸನ್ಸೆಟ್ ವ್ಯೂ ಪಿ ಆಗುಂಬೆ ಬತ್ತ ನನ್ನ ಮುಲ್ತೂರ್ದು 20 ಕಿಲೋಮೀಟರ್ ಉಂಟು ಕುಂದಾದ್ರಿಗೆ ಮುಲ್ಪರ್ದು 20 ಕಿಲೋಮೀಟರ್ ಆಗುಂಬೆ ಚೆಕ್ ಪೋಸ್ಟ್ ಆಗುಂಬೆ ಚೆಕ್ ಪೋಸ್ಟ್ ಒಂದು ಆಗುಂಬೆ ಟು ಕುಂದಾದ್ರಿ ಹೋಗ್ನ ರೂಟು ಕುಂದಾದ್ರಿ ನನ್ನ 6 ಕಿಲೋಮೀಟರ್ ಉಂಟು ಮುಲ್ಪೊರ್ದು ರೋಡ್ ಲಾಯ್ಕ್ ಉಂಟು ಕಾರ್ ಲಾಯ್ಕ್ ರೋಡ್ ನನ್ನ 8 ಕಿಲೋಮೀಟರ್ ಉಂಟು Loks in Canada.
ಫಸ್ಟ್ ಮಾಡ್ಕೊಂಡು ಬೇರೆ ಫೈನಲಿ ಕುಂದಾದ್ರಿ ಮೊಬೈಲ್ ವಿಡಿಯೋ ಪಾರ ಕುಂದಾದ್ರಿ ವೆಜ್ಜಿಂದ ದೇವಸ್ಥಾನ ಮೀನುಲ್ಲ Tipar bisa. Mulai lagi. Ini mana tempat mulia.